ಹಲೋ ಫ್ರೆಂಡ್ಸ್, ಮಾತೆಲ್ಲ ಎಂಚೋಲರ್ ಮಾತೆಲ್ಲ ಹುಷಾರುಲರ್ ಪಂದ್ಯಾನದೆ ಇತ್ತೆ ನಮ್ಮ ಸೋಮೇಶ್ವರ ಜಾತ್ರೆಗೆ ಪೋಂದುಲ್ಲ ವಿತ್ ಫ್ಯಾಮಿಲಿ ಎನ್ನ ಲಿಟಲ್ ಆರುಲ ರೆಡಿ ಆತಂಡು ತುಲೆ ಎನ್ನ ಆರು ತುಲೆ ಆರುಲ ಆತರ ದಾದ ಬಾಬಾ ಬಟರ್ಫ್ಲೈ ಓಕೆ ಟಚ್ ಮಾಡಿ ಓಕೆ ಆರು ಫುಲ್ ಖುಷಿ ಟು ಲಲ್ತಾಯ್ಪಂಡ ಜಾತ್ರೆ ಪೋಪುನದ ನಮ್ಮ ಅಂಚಾದ ಸೊ ಅಲ್ಪನ ಕಸಿನ್ಸ್ ಮಾತವಲ್ಲರು ಮಾತೆರನ್ನ ಮೀಟ್ ಔಟ್ ಬಂದು ಮಸ್ತ್ ಖುಷಿ ಅವನುಂಡು ಅಂಚನೀತ ನಮ್ಮ ಪಿದಡೊಂದುಲ್ಲ ಅಲ್ಪ ಜಾತ್ರೆ ತಲ್ಪಲ್ಲ ವಿಡಿಯೋ ಮತ್ತೆ ಟ್ರೈ ಮಲ್ಪ ಬಲೆ ಪಕ್ಕ ಬಕ ಅಂಶಿತ ಇಂಚಿತ್ತಿ ಕಲಾ ಪ್ರತಿಭೆಗಳ ಸೇರಿಗೆಡು ಇಂದ ಸುರುದ ಕಾರ್ಯಕ್ರಮ ಹಿಂದೂ ರೀಚ್ ಆದ ಟೆಂಪಲ್ಗೆ ಇದು ನಮ್ಮ ದೇವಸ್ಥಾನದ ಉಲಾಯ್ತು ಹೋಯ್ರೆ ಹೋಗಿಲ್ಲ ಸ್ಟೆಪ್ಡ್ ಹಾಂ ಬೀಚ್ ಇದೆ ಹುಂತ್ಲೆ ಇದು ನಮ್ಮ ಜಾತ್ರೆ ತಲುಪಡ್ದು ಸೀದಾ ಬರೋದಿಲ್ಲದೆ ಬಡ ಮಸ್ತ್ ರಶ್ ಉಂಟು ಒಂಚೂರು ರಪರಪಕ್ಕ ಕೈ ಮುಗಿದು ಇದು ಬಿದೆ ಬತ್ತಾರು ಮಸ್ತ್ ಬಾಜಲ ಅವನೊಟ್ಟಿಗೆ ಅಂಚದು ಇದೆ ನೀರು ಬರೋದು ಅವು ಬೊರ್ಚಾರು ಇಲ್ಲ ರಾಶಿ ಉಂಡವು ನಾಲ್ ಪೀಸ್ ಉಂಡು ಅಂಚಿಂತ ಬೊರ್ಚಿ ಅಂಜು ಸತಿ ನಾಲುಂಡು ಇದೆ ನಮ್ಮ ಜಾತ್ರೆ ಮುಗೀತದೆ ಇಲ್ಲ ಖುಷಿಗೆ ನಾಚಿಗೆ ವಿಷಯದಾದ ಪಂಡ ವೀಡಿಯೋ ಮಂತಂದುಲ್ಲ ಅದೇ ಆಮೇಲೆ ಮಿಲುಪ್ನಕ್ಲೆ ತಿಳಿಸೋದಿಲ್ಲ ಇಂಗೊಂದು ನಾಚಿಕೆ ಜಾತ್ರೆ ಮುಗಿದಿದ್ದು ಇಲ್ಲ ಕೋನಿಲ್ಲ ವಾಕೇಬಲ್ ಡಿಸ್ಟೆನ್ಸ್ ಮಸ್ತ್ ಕೈತಲ್ ಒಂಚದು ಖುಷಿ ಆಪುಣ ಒಂದು ನಿಮಿಷ ನಿಕ್ಲೆಗೆ ಅಂತ ತೂಕೋದಿಲ್ಲ ಮಸ್ತ್ ರಾಶಿ ಜನ ಅವೆ ಅಂಚದು ಒಂದು ಮಿಸ್ ಆಡಲ್ಲ ತಿಕ್ಕೆರೆ ಮಸ್ತ್ ಬಂಗ ಉಂಡು ಅಂಚದು ಸೈಡ್ ಪೋಡು నాకు ನೂಕೊಂಡು పోదు ఒకైతే ಇಲ್ಲ పోదుಲ್ಲ ನನ್ನ ವನಸದು ఒక ಸೀದಾ ಬಚ್ಚಲು పోడు ಖುಷಿ ಅಂಡ್ ಮಾತಿರಲ್ಲ ಮೀಟಾದ ಕಸಿನ್ಸ್ ನಾಕೇನು ಮಾತಾ ಎನ್ನಾರುಲ ಪ್ರೀತಿಲ ತುಲ್ಯಲ್ಪ ಆರು ತುಲೆ ದುಂಗು ಮಾತ ಪಪ್ಪ ಮಾತ ಎಂಕ್ಲೇನು ಇಂಚೆನೆ ಜಾತ್ರೆಗಳ ತೊಂಬಂತೀರು ಸೊ ಅವಿತ್ತೆ ಆರುಗ್ಲಂಚೆನೆ ನಮ್ಮ ತೊಂಬಂದಿಲ್ಲ ಇದೊಂಚಿ ಮಾತ ಮೆಮೊರಿ ಅದೆ ಪಪ್ಪನ ಹೆಗಲ ಮೇಲೆ ಕುಳಿತುಕೊಳ್ಳುವ ಒಂದು ಕ್ಷಣ ತುಲೆ ಡ್ಯಾನ್ಸ್ ಅದೊಂದು ಶೋಕುದ
ಓಕೆ ಫ್ರೆಂಡ್ಸ್, ಇಂದು ಈ ದಿನದ ವ್ಲಾಗ್. ಈ ವ್ಲಾಗ್ ನಿಕ್ಲು ಮಾತೆಲ್ಲ ಎಂಜಾಯ್ ಮಲ್ತರ್ ಪಂದು ಯಾನ್ ಎನ್ನೊಂದುಲ್ಲೆ. ನನ್ನ ದುಂಬುದ ವ್ಲಾಗ್ ಯಾನ್ ನಿಕ್ಲು ಎದುರು ಬರ್ಪೆ. ಆತ್ನೆತ್ತ ಟಾಟಾ, ಟೇಕ್ ಕೇರ್, ಬಾಯ್. ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಬಾಯ್.